ಹಲೋ ಗಾಯ್ಸ್, ಪೂರೆಗಳ ನಮಸ್ಕಾರ, ಪೂರೆಗಳ ಸ್ವಾಗತ. ಪೂರ ಹುಷಾರುಲಾರತ ಇಂಥ ವಿಡಿಯೋ ಪೋಯಿ. ಇಂಥ ವಿಡಿಯೋ ಸ್ಪೆಷಲ್ ದಾಲ್ ಅಂಚ ಮಲ್ಲಜ್ಜಿ, ಒಂಜಿ ತೋಡುಡು ಮಿತ್ತಿರ್ದು ನೀರು ಊರ್ನೆ ಐನ್ ತೂಕ ನಿಕ್ಲು ತೂದುಪ್ಪಾರ. ನಿಕ್ಲು ತುಳುನಾಡ್ದಾಗಲು ತುಳುನಾಡು ತುಳುನಾಡು ಅವು ಎತ್ತುಲುಂಡು. ನಮ್ಮ ಕಾಸರಗೋಡು ಜಿಲ್ಲೆ ಅಂಚಿನ ನೀರು ಬೂರ್ನ ಮಂದ ಸೋ ಸೋಕದ ಪ್ಲೇಸ್ ಇದು. ಕೊರೋನಾ ಟೈಮ್ ಅಂಡ ಕೊರೋನಾ ಲಾಕ್ಡೌನ್ ಕೆಲವು ఇక్కడ ಮುಗಿದು ಬತ್ತಂಡು. ಇಂದು ಈಡದ ಈ ಪ್ಲೇಸ್ ಇಲ್ಲದ ಹಿಡ್ದು ಚೂರು ಇಂಚು ಬರ್ತದೆ. ಆ್ಯಂಡ್ ಸೌಂಡು ಒಂದು ವೈಬ್ರೇಷನ್ ಆಪುಂಡು. ಅಪಗ ಅಂಚಿನ ಉಲ್ಲ ಸಾದಿ, ಎಲ್ಯ ಸಾದಿ ಇದೆ ಪೋಂದುಲ್ಲ. ನಿಕ್ಲೆ ಗೊತ್ತು ಪಂದು ಇಂಚಿನ ಸಾದಿ ಅಂತ ಪೋಯರ ಖುಷಿ ಆಪುಂಡು ಉಂಟು. ಕಾರ್ ಕಾಯಿ ಪೂರ ಕಿರುಂಬು. ಇಂಚಿನ ಪ್ಲೇಸ್ ಮಂತೆ ಪೋಯರ ಖುಷಿ ಆಪುಂಡು. ಉಲ್ಲ ಸಾದಿ ರೋಡ್ ಇಡ ಮಂತೆ ಇತ್ತು. ಉಲ್ಲಾಡ ಅಂತ ಇಂಚಿನ ಎತ್ತಲ ಉಂಟು. ಕಾಸರಗೋಡು ಜಿಲ್ಲೆ ಅಂತ ಕಳದ ಈ ಕಡೆ ಎತ್ತಲ ಉಂಟು. ನಮ್ಮದು ಇಂಚಿನ ಸಾದಿ ಅಂತ ಬೋಡು ತೋಜು ನೀರಿಜ್ಜ ನಿಕ್ಕೆ ವೈಬ್ರೇಷನ್ ನೀರುದ. ಈ ಸೋಕ್ದ ಪ್ಲೇಸ್ ಇಂಚ ಬೋಡು. ನಮ್ಮ ಇಂಚ ಪೋದ ನಮ್ಮ ನೀರು ಉಂಟು. ಮೋಡದ ಸೂಪರ್ ಉಂಟು ತೋಡಪ್ಪ. ಪ್ಲೇಸ್ ಒಂದು ಸೂಪರ್ ಪ್ಲೇಸ್ ಉಂಟು. ತೀಯರ ಖುಷಿ ಆಪುಂಡು. ಮತ್ತೆ ಸುತ್ತ ನೀರು ಕಮ್ಮಿ ಆದ್ರೆ, ಚೂರು ಬರ್ಸ ಕಮ್ಮಿ ಆದ ಇಂಚ ಪೋದನ ಸು ಮತ್ತೆ ನನ್ನ ಮಲ್ಲೆಡ್ ಅಂತ ಇದು ಆ ಪ್ಲೇಸ್ ಮನ್ನ ನೆಟ್ಟು ಕಟ್ಟ ಗಿತ್ತಿದ್ದೇರೆ. ಬರ್ಸ ಮನ್ನ ಕಟ್ಟ ಗಿತ್ತು ನಂದು ಇದು. ಅದು ಬೇಲೆ ಪೂರ ಗಿತ್ತಿದ್ದೇರೆ ಜೋಡು ಮುಳು ಎಡ್ಡ ಪ್ಲೇಸ್ ಇದೆ. ನೀರು ಮಿತ್ತಿರ್ತದೆ ಮತ್ತೆ ಕಲ್ಲು ಪೂರ ಬೊಳ್ಳೋ ಬತ್ತಿ ಚುರುಕು ಮಂದಿರ್ತದೆ. ಅವ ಇತ್ತ ಚೂರು ನೀರು ಚೂರು ಕಮ್ಮಿ ಆಗ್ತದೆ. ಯಾನ್ ಪಣ್ಣ ಕಟ್ಟ ನಂದುವೆ ನೀರ್ದ ಎಡ್ಡೆ ಕಟ್ ಕಟ್ಟ ಕಟ್ಟದಿಂಜ ನೀರು ಇತ್ತಿಲ್ಲ. ಇತ್ತೆ ಬರ್ಸದ ಟೈಮ್ ಕಟ್ಟ ಗಿರ್ತು ನೀರು ಪೂರ ಬಿಡ್ತೇರು. ಉಂದು ಅಲ್ಲಿ ಫುಲ್ಲು ಕೊಕ್ಕದ ತೋಟ ಏಟು ದಿಂಜ ಎಕರೆ ಉಂಟು, ದಿಂಜ ಎಕರೆ. ಇತ್ತೆಲ್ಲ ಬರ್ಸರ್ನ ಟೈಮ್ ಉಂಟು, ಮುಗಾಲು ಮತ ಉಂಡು ಭಯಂಕರ. ನಮಿತ ವ್ಯೂ ಪಾಯಿಂಟ್ ತೂದರ್ಕ ಏತೆ ಡಬ್ನು ಗೊತ್ತುಜಿ ಇಟ್ಲೆ. ಇಂದು ವೀಡಿಯೋ ಮಾತ್ರ ಅಷ್ಟು ಲಾಂಗ್ ಟೈಪ್ ವೀಡಿಯೋ ಪಂದ್ 7 ಗಂಟೆ ಏಪಲ್ ರಿಲೀಸ್ ಮಾಡಿ ತೂವಡ. ಯಾಕೆ ಪಾತ್ರನ ಶುರು ಅಂತ ಇಂಚು ಫಸ್ಟ್ ವೀಡಿಯೋ ಶುರು ಅನ್ಪ ವೀಡಿಯೋ ಆತ. ನಾನು ಇಂಪ್ರೂವ್ ಇಂಪ್ರೂವ್ ಮಾಡ್ಕೊಂಡು ಹೋಗ್ತಾ ಎಡ್ಡೆ ಎಡ್ಡೆ ಕ್ವಾಲಿಟಿದ ವೀಡಿಯೋ ಬದು ಪಾಡ್ತೆ. ಇತ್ತೆ ನಮ್ಮ ಅದು ಮಧ್ಯಾಹ್ನ 1 ಗಂಟೆ, 1 ಗಂಟೆಗೆ 2 ನಿಮಿಷ ಉಂಟು ಹೋಗೋದು. ಇತ್ತೆ ಇದು ತೋಟದ ಒಂದು ತೋಟದ ನಡುಟುಲ್ಲ ಮುಂದೆ ಎಡ್ಡೆ ಪಾಯಿಂಟ್ ಉಂಟು. ನಮ್ಮ ಮೋನೆಕ್ಕಿದ ಬರ್ಕ ಮುಳಿಂದು ಜಪ್ಪೊಡು, ಎಡ್ಡೆ ಜಪ್ಪೊಡು. ವಾಯ್ಸ್ ನೀರ್ದ ಸೌಂಡ್ ಭಯಂಕರ ಬಂದು. ಇದಾನ ವ್ಯೂ ಪಾಯಿಂಟ್ ಸೂಪರ್. ಎಷ್ಟು ನಮ್ಮತ್ತೆ ಮಿತ್ತು ಪೋಯಿ ನಮ್ಮದು ಪಾತಿರ ವಾಯ್ಸ್ ಮತ್ತೆ ಕಮ್ಮಿ ಉಂಟು. ನಮ್ಮತ್ತೆ ನೀರು ಇದ್ದು ಸೌಂಡ್ ಕೇನ ವಾಯ್ಸ್ ಅಂತ ಕೇನಂದು. ನಮ್ಮತ್ತೆ ಮಿತ್ತು ಬರ್ತಗ ನೀರು ತಂದಿರ ತೀಯರತ ಖುಷಿಯಾನ ಗೊತ್ತು ಜಿಂಕ್. ನಮ್ಮತ್ತೆ ಮುಳ್ಳು ಜತ್ ಮೂಳೆ ಇಂಚ ಜತ್ತದು ಪೋಯಿ ಪಂಜಿ ರೂಟ್ ನೀರು ಅಂಚ ಸೌಂಡ್ ಇಜ್ಜಿ, ಅಂಚ ಸೌಂಡ್ ವೈಬ್ರೇಷನ್ ಬರ್ಪುಜಿ. ಅಪ್ಪ ವಾಯ್ಸ್ ಕೇನು ಅಂತ ಉಂಡು. ನಮ್ಮಿತ ಮಿತ್ತಿರ್ದ ಮಿತ್ತಂಜಿ ಕಟ್ಟ ಉಂಟು. ಆ ಕಟ್ಟಡ ತಿರ್ತು ಬತ್ತ ತಿರ್ತಂಜಿ ಇಲ್ಲೆಡ ಒಬ್ಬನ ಸಾಧ್ಯದ ಒಂಜಿ ಕಟ್ಟ ಉಂಟು. ಒಂದೊಂಜಿ ಬೇತಾಕ್ಲಂತ ತೋಟ. ಇತ್ತಂಜಿ ಪೊರ್ತು ದೊಂಬು ನನ್ನ ಬತ್ತನೆ. ಇತ್ತ ಚೂರು ಮುಗಾಲ್ ಪೋದು ದುಂಬು ಅಂಚ ಬತ್ತನ್ರಿ. ಡಿಮ್ ಭಯಂಕರ ಡಿಮ್ ಇತ್ತಿಂಡು. ಇತ್ತ ನಮ್ಮ ದುಂಬು ಪೋಯಿ ದುಂಬಿಂಚನೆ ಅರ್ಥೊಂದು ಪೋಣ ತಿಕ್ಕುನು ಎಲ್ಲಿ ಇಂಚಿನ ಅಂತ ಎಡ್ಡೆ ಇಲ್ಲದ ಗಿಟ್ಟ ಪೇಸ್ ಪೋಣ ಖುಷಿ ಆಪುಂಡು. ಒಂಜಿ ಇಂಜನೆ ಕ್ಲಿ ಎಂಚ ತೋಜೊಂದಿತ್ತು ಈ ವಿ ಯಾ ಪಣ್ಣ ಒಂಜಿ ಎಲ್ಲಿಯ ಒಂಜಿ ಉಂದು ಬತ್ತನೆ ಆನ ಕಟ್ಟ ಐಡ ಅಲ್ಪ ಒಂಜಿ ರಿಂಗ್ ಪಾಡ್ತೆರ್ ತೋಜುಂಡು. ಇತ್ತ ತೋಟದ ನೀರು ಪೂರ ಕಲೆಕ್ಷನ್ ಮಂತು ತೋಟ ತೋಟ ಹೋಗ್ಬಿಡಿಯಾರ. ನಾನು ಅರ್ಗಾಲಡ್ ಈಗ ರಿಂಗ್ ಬಾಂತ ರೋಜುಂಡು. ನೆನ್ ಅವ್ರು ಮಿತ್ತ ಕಟ್ಟಂತ ತೀರ್ಥ ಕಟ್ಟ ಸ್ಪೆಷಲ್ ಆತ. ಮಮ್ಮ ರಿಂಗ್ ಡಂದ ತೂವೊಂದು ಪೋಯಿ. ನಮಿತ ಬತ್ತನಕ್ಕೆ ಈ ಕಟ್ಟಂದು ಮುಳು ತೋಜು ಒಂದು ರಿಂಗ್ ಸ್ಟೆಪ್ ಬರ್ತದಲ್ಲ. ಈ ಕಡೆ ಬತ್ತನ ರೋಡ್ ಚೂರು ರೋಡ್ ಚೇಂಜ್ ಬಂತು. ಇದು ಮುಳು ನಮ್ಮ ಫ್ರೆಂಡ್ ಬ್ಯಾಕ್ ಕ್ಯಾಮರಾ ಯೂಸ್ ಮಾಡ್ಕೊಂಡು ಫ್ರಂಟ್ ಕ್ಯಾಮರಾ ಚೂರು ಕ್ಲಾರಿಟಿ ಕಮ್ಮಿ. ಮೋನೆ ಒಂದು ಬ್ಲ್ಯಾಕ್ ಅದು ತೋಜುಂಡು. ವೀಡಿಯೋ ಒಂದು 10 ಕ್ಲಾರಿಟಿ ಬರಂದ ಹೈಕ ಮಂಡದ. ಮುಳಿಂಚ ಪೋಪುಣ ಮತ್ತೆ ಪುದು ಟರ್ನ್ ಹಾಕ ಮುಳಿಂಚ ರೋಡ್. ನಮ್ಮ ತೋಟೊಡ್ದು ಪೂರ ಇಂಚಿ ಚೂರು ಇಂಚಿ ಬತ್ತದು, ಇಂಚ ಇಂಚ ಅತ್ತ, ಒಂಜಿ 200 300 ಮೀಟರ್ ಇಂಚಿದ ಬತ್ತ. ಆ ತೋಡುಡ್ದು ಈ ಬುಡಕ್ಕೆ ಬಚ್ಚಿದ ಪೋಂಡು. ಓಳು ಕ್ಲಾರಿಟಿ ಉಂಡು ತೂಯಿನ. ಇತ್ತೆ ಕ್ಲಾರಿಟಿ ಒಂಜಿ ತಿಕ್ರೆ ಒಂಜಿ ಚೂರು ದೊಂಬು ಬತ್ತದು, ಚೂರು ಬ್ರೈಟ್ನೆಸ್ ಚೂರು ಕಮ್ಮಿ ಆದ, ಕ್ಲಾರಿಟಿ ಉಂಡು. ಮುಲ್ಪತ್ತೆ ನಮ್ಮ ಸೈನ್ ಔಟ್ ಮನ್ಪುಗ, ವಿಡಿಯೋ ಎಂಡಿಂಗ್ ಮನ್ಪುಗ. ಆ ಊರೆಗ್ಲ ಇಂಥ ವಿಡಿಯೋ ಬಾಯ್ ಬಾಯ್. ಐಡ್ ದುಂಬು ನಮ್ಮ ನಿಕ್ ಎನ್ನ ಇನ್ಸ್ಟಾಗ್ರಾಮ್ ಪೇಜ್, ಫೇಸ್ಬುಕ್ ಪೇಜ್ ಇಷ್ಟ ಲೈಕ್ ಮನ್ಪಲೆ, ಶೇರ್ ಮನ್ಪಲೆ, ಕಾಮೆಂಟ್ ಸೋಳು ಕಮೆಂಟ್ ಮನ್ಪಲೆ. ಆತು ಉಂಟ ಪೂರೆಗ್ಲ ಬಾಯ್ ಬಾಯ್ ಪಣ್ಣೊಂದು ಇಂಥ ವಿಡಿಯೋಗೆ ಪೂರೆಗ್ಲ, ಇಂಥ ವಿಡಿಯೋಗೆ ಪೂರೆಗ್ಲ ಗುಡ್ ಬಾಯ್.